Hi, hello, namaste, welcome back my YouTube channel. Mate enjollare super larunde nenu mast barsa murani suruvatund enchina andujji ಭಯಂಕರ ವರ್ಷ ಬರೋದುಂಡು ಅಲ್ಪ ಅಲ್ಪ ಪೊಲ್ಲ ದೂರ ಪುರ ಬರೋದುಂಡು ನಮ್ಮ ಬೆಚ್ಚ ಬೆಚ್ಚ ಈ ಚಾಕು ನಮ್ಮ ಪಲಾವ್ ಮಲ್ಪುಗ ಪಲಾವ್ಗೆ ಏನು ಒಂಜಿ ಕ್ಯಾರೆಟ್ ಒಂದ ಬೀನ್ಸ್ ಬೊಕ್ಕ ಟೊಮೆಟೊ ತಂದೆ ಈ ತೆಟ್ಟೆ ಏನು ಒಂಜಿ ಪಲಾವ್ ಮಲ್ತು ಮುಗಿ ಪೋಡುಂದುಲ್ಲೆ ಓಕೆ ಬಲೆ ಬಲೆ ಪೋಯಿ ಮಲ್ಪುಗ ಓಕೆ ಪಲಾವ್ಗು ಲವಂಗ ಬೊಕ್ಕ ಏಲಕ್ಕಿ ಬೊಕ್ಕ ಚಕ್ಕೆ ಬೊಕ್ಕ ಎಂಚಿನಪ್ಪ ದ್ರಾಕ್ಷಿ ಗೋಡಂಬಿ ನೀರುಳ್ಳಿ ಶುಂಠಿ ಬೇರು ಸೊಪ್ಪು ಬೊಕ್ಕ ಒಂಜಿ ಚಕ್ಕೆ ಪಲಾವ್ ಎಲೆ ಪಾಡ್ದೆ ಈತ್ ಫ್ರೈ ಮಲ್ತೊಂದುಲ್ಲೆ ಇತ್ತೆ ನಮ್ಮ ನೆಕ್ ಟೊಮೆಟೊ ಪಾಡ್ಗ ಒಂಜಿ ಮುಂಚಿ ಪಾಡೊಂದುಲ್ಲೇನು ದೇಪಂಡ ಮಸಾಲೆ ಒಂಚೂರು ಖಾರ ಉಂಡವು ಲೈ ರಡ್ಡು ಲೋಟೆ ನೀರು ಪಾಡಿಯಾನು ಒಂಜಿ ಗ್ಲಾಸ್ ಸೋನ ಮಸೂರಿ ಅರಿದ ತೊಂದೆ ಒಂಜಿ ಗ್ಲಾಸ್ಗೆ 2 ಗ್ಲಾಸ್ ನೀರು ಬೊಕ್ಕ ತರಕಾರಿಗೆ ಒಂಜಿ ಅರ್ಧ ಗ್ಲಾಸ್ ನೀರು ಎಕ್ಸ್ಟ್ರಾ ಪಾಡೊಂದುಲ್ಲೆ ಒಟ್ಟಿಗೆ 2.5 ಗ್ಲಾಸ್ ಕಸೂರಿ ಮೇಥಿ ಮಸ್ತ್ ನಸ ನಸ ಆತುಂಡಿ ಓಕೆ ಅನ್ನಕ್ಕೆ ಮಸಾಲೆ ಎಣ್ಣೆಡು ಫ್ರೈ ಆನಾಗ ಕಸೂರಿ ಮೇಥಿ ಪಾಡೊಡಿತ್ತುಂಡು ಮಲ್ಲಜ್ಜಿ ನೀರು ಪಾಡಿ ಬೊಕ್ಕಲ್ಲ ಪಾಡೊಲಿ ತೊಂದರೆ ಅಜ್ಜಿ ಒಂಜಿ ಟೇಬಲ್ ಸ್ಪೂನು ಕಸೂರಿ ಮೇಥಿ ತಂದು ಮತ್ತು ಮೇಲ್ಗೆ ಇಂಚ ಬಿರ್ಕುದು ಬಿಡ್ಕ ಒಂದು ಒಂಜಿ ಇಂಚಿನಪ್ಪ ಉರ್ಕರಾಡು ಒಂಜಿ ಸಲ ಬೊಕ್ಕ ನಮ್ಮ ಲಿಡ್ ಮುಚ್ಚಿಗ ಓಕೆ ಇತ್ತೆ ನಮ್ಮ ನೆಕ್ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ ನಿಕಲೆಗ್ ಇಷ್ಟ ಇತ್ತನ್ನ ಒಂಜಿ ಚೂರು ಟೇಸ್ಟಿಗೋಸ್ಕರ ಒಂಜಿ ಚೂರು ಏನು ಸಕ್ಕರೆ ಪಾಡೊಂದುಲ್ಲೆ ಓಕೆ ಉಪ್ಪು ಪಾಡೊಂದುಲ್ಲೆ ನಿಕಲು ತೂದು ಪಾಡ್ಲಿಕ್ಕೋಸ್ಕರ ಒಂಜಿ ಚೂರು ಏನು ಸಕ್ಕರೆ ಪಾಡೊಂದುಲ್ಲೆ ನಿಕಲು ಬೋರ್ ತುಂಡ ಪಾಡ್ಲೆ ಇದನ್ನ ಸ್ಕಿಪ್ ಮಲ್ಪುಲಿ ತಪ್ಪೇನು ಒಂಚೂರು ಮಂಜಲ್ ಪೊಡಿ ಪಾಡ್ಯಾರ ಮದತ್ತೇನು ಇತ್ತೆ ನಮ್ಮ ನೆಕ್ ಅರಿ ಪಾಡ್ಗ ವರ ಮಿಕ್ಸ್ ಮಲ್ಪುಗ ನಾನು ಲಿಡ್ ಮುಚ್ಚಿದ್ದು ರಡ್ಡು ಸಿಟಿ ರಡ್ಡು ಸಿಟಿ ಬತ್ತದು ಸಿಟಿ ಆಯ್ ಬೊಕ್ಕ ಬಂದ್ ಮಲ್ತದು ಆಯ್ತು ಸಿಟಿ ಒಂದು ಪೋಯ್ದು ಬೊಕ್ಕ ಓಪನ್ ಮಲ್ತು ಬಿಡೋಡು ಅಂತ ಪೊರ್ತಾದು ಸಿಟಿ ಪೋಯ್ ಬೊಕ್ಕ ಓಪನ್ ಮಲ್ತದ್ದು ವರಾಣೆ ಚಮಚ ಪಾಡ್ರವಲ್ಲಿ ಒಂಜಿ ಚೂರು ಚಮಚ ಪಾಡ್ದು ಫುಲ್ ಒಂಚೂರು ಇಂಚ ಮಲ್ತದು ಓಪನ್ ಮಲ್ತದ್ದು ಓಡು ಗಾಲಿಗೆ ಅಪ್ಪಗ ನಮಕವು ಬಿಡಿ ಬಿಡಿ ಅದು ಬರ್ಪುಂಡು ಉಪ್ಪು ಓಕೆ ನಮ್ಮತ್ತೆ ಲಿಡ್ ಮುಚ್ಚಿದು ಸಿಟಿ ಬರ್ಪಾಗ ಪಲಾವ್ ರೆಡಿ ಆತುಂಡು ಒಂಚೂರು ಇಂಚ ಮಲ್ತದು ಅಂತ ಗಾಲಿಗೆ ಒಂಚೂರು ಉಂದಾಡು ಪಲಾವ್ ರೆಡಿ ಆಂಡು ಪುಗೆ ಪೋಂದುಂಡು ಒಂಚೂರು ಚೌಲಿ ಆರುಂಡು ಚೌಲಿ ಆವಂದೆ ಒಂದು ಪಸೆ ಪೋಪುಜಿ ನಮ್ಮ ಟೇಸ್ಟ್ ಮಲ್ಪುಗ ಬೆಚ್ಚ ಬೆಚ್ಚಾಡು ಕ್ಯಾಶ್ಯೂ ನಟ್ ಪುರಂಡುಂದೆ ಧನಿಕುಲು ಅಂತ ಕೋಪಡುಲ್ಲೇರು ತರಕಾರಿ ಬಾಯಿ ದಿನಂಗನೆ ಕರಗ್ದು ಹೋಗ್ನು ಖಾಲಿ ಕ್ಯಾರೆಟ್ ಬೀನ್ಸ್ ಪೂರ ನಿಕಲೆಗೆ ಈ ರೆಸಿಪಿ ಪಡಿತುಂಡ ಎನ್ನ ನೆರ್ ದುಂಬುದ ಪಲಾವ್ ವೆಜ್ ಪಲಾವ್ ರೆಸಿಪಿ ಮಲ್ತದೇನು ವರ ಪಿರಪೋದು ವರ ಚಕ್ ಮಲ್ಪುಲೆ ಓಕೆ ಈಗಲ ಟ್ರೈ ಮಲ್ಪುಲೆ ಸೂಪರ್ ಅದು ಬರ್ಪುಂಡು ಓಕೆ ಎಂಕುಲಿತ್ತೆ ಅಮ್ಮನೆಲ್ಲಡೆ ಬತ್ತೀನಿ ಮುಲ್ಪನೆ ಒಂಜಿ ಚಿಕನ್ದ ಶಾಪ್ ಉಂಡಡೆ ಪೋದು ಅಂತ ಚಿಕನ್ ಕನಕ ಅವಳು ಹಟಿಲಾದ ಬತ್ತೀನಿ ನಾನು
ಬಲೆ ಬಾಬಾ. ಫೈನಲಿ ಚಿಕನ್ ಕಾಣತ್ತಂದು ನನ್ನ ಹತ್ರ ಜಟ್ಪಟ್ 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 ಕಚಿಪಾದ ಬೊಕ್ಕ ತಿಕ್ಕುವೆ. ಓಕೆ, ನೀರು ಕೈಗೆ ದಿಕ್ಕೊಂದುಂಟು. ಉಗ್ಗೆಲ್ಲ ತುಂದು ಟ್ಯಾಂಕಿ ಕುಡೊಂಜುಂಡು ಉಂದಾಂಡು ಒಗ್ಗೆ ನೀರುಂಡು ನೆಟ್ಲ. ಮಲ್ಲಿಗೆ ಉಂಡು ಕೊಯ್ಕ, ಮಲ್ಲಿಗೆ ಉಂಡು ಕೊಯ್ಕ. ಇದು ಯಾಪದ ಮಲ್ಲಿಗೆ ಗೊತ್ತು ಚಿಂತನೆ. ಇದೆಲ್ಲಿ ಹಾಕೊಂಡಿತ್ತ ಮಲ್ಲಿಗೆ? ಮಲ್ಲಿಗೆ ತಾನೆ ಎಲೆಯಲ್ಲಿ ಹಾಪಿನಿತ್ತೆ ಪರ್ಮಲಜ್ಜಿತ್ತೆ ಬರ್ಸಗ ಅಂದು ಬಜಿ ಎಲೆಯಲ್ಲಿ ಈತು ಮಲ್ಲ ತಿಕ್ಕಂದು ಮಲ್ಲಿಗೆ ಮತ್ತೆ ಬಾಬಾ ಎಂಜಿನ ಪುಲ್ಯ ಕಾಂಡ ಒಂದೆರಡು ಪಚರ್ದು ಹಾಕುದು ಡೈರೆಕ್ಟ್ ಇಡೆಗೆ ಗೊಪ್ಪುನು ಪುಲ್ಯ ಕಾಂಡ ಪಜಾರ್ದ ಹಾಕದು ಡೈರೆಕ್ಟ್ ಇಡೆಗೆ ಜಗಲಿಗೆ ಅವು ಕಾಡದ ಒರಿದನು ಅಂತೆ ಗೊಬ್ಬುನ. ಎಂಕಲೆಗೆ ನೀ ಚಾಕು ಪೋಡಿ ಪೋಡಿలో చాక్లెట్లనా ముందు వల్తు చాక్లెట్ ಕೋರಿದ ತುಂಡಾಕಿ ಲೆಕ್ಕ ಅಲ್ಲಿ ತಿರ್ತಿರ್ ಚಾಂಡ್ ತಿರ್ತು ಉರುಂಡು ಜೀಗುಜ್ಜದ ಪೋಡಿ.